ಹಾಯ್ ಮಾತಿರಿಗ್ಲ ನಮಸ್ಕಾರ. ಎಂಕ್ಲೆತ್ತ ಬಾಂಬ್ ಇಡಲ್ಲ ಪಂಡ ನಡತೊಂದು ಎಂಕ್ಲೆಲ್ಲ ತಪ್ಪೊಂದಿಲ್ಲ ಶನಿದೇವರನ ಟೆಂಪಲ್ಗೆ ಒರ್ತಿನ ಬಂಜಿ ಕರಪರಗೋಸ್ಕರ ಎಂಗೆ ಪೂರ ನಡ್ತೊಂದಿಲ್ಲ ತುಳೆ ಮುಲ್ಪ ಪೂರ ಸೈನಿಕರೆಲ್ಲ ಬರ್ತೊಂದಿಲ್ಲ ಎಂಗ್ಳೊಟ್ಟಿಗೆ ಬರ್ತಾರೆ ಗೊತ್ತಿದ್ದ ನನಗೆ ಕೇಂತು ಓಡಾತ್ರೆ ಫೈನಲ್ ಇದೆ ಟೆಂಪಲ್ ರೀಚ್ ಆಯ ಬಟ್ ತುಮುಲು ರೀಚ್ ಆನಾಗನೆ ಪೂಜೆ ಆದಿಂಡು. ಸೊ ಅಂದರೆ ಪೂಜೆ ಆದ ಬೊಕ್ಕ ಇಲ್ಲ ಪೋದು ಮಾತೆಲ್ಲ ತಿಕ್ಕುವ ಅಂಡತ್ತೆ ಭಜನೆ ಬಂಡ ಆರತಿ ಮಲ್ತೊಂದಿಲ್ಲ ದೇವರಿಗೆ ಬೊಕ್ಕ ತಿಕ್ಕುವ. ಒಂದನೇ ಮಕ್ಕಳಿಂದ ಚಿತ್ರಗೀತೆ ಐದನೇ ಕ್ಲಾಸಿನಿಂದ ಒಂದು ಹಾಡು. ಈಗ ಐದನೇ ಕ್ಲಾಸಿಂದ ಒಂದು ಹಾಡು. ಅಣ್ಣ ಅಣ್ಣ ಈಗ 11ನೇ ಕ್ಲಾಸಿನ ಮಕ್ಕಳಿಗೆ ಓಡೆಗೆ ಪಾತ್ನೆ ಮುಟ್ಟ ಮಾತ್ರ ಪುಡಿ ಆಕಳ ಪೊಂಜು ಪೊಂಜೋಳು ಆಂಟಿ ಆಂಟಿ ಎಲ್ಲ ಆಡಿದ ಎಲ್ಲ ಮಕ್ಕಳಿಗೂ ಸೀತಾರಾಮ್ ಕಡೆಯವರಿಂದ ಈಗ ಸೀತಾರಾಮ್ ಮತ್ತು ಫಲಕದವರಿಂದ ಕುಡಿಯೋರು ಕರೆ. ಈಗ ಧನ್ಯವಾದ ಹಾಡು. शुक्रिया तुम्हारा हिंदी पल्ले पिते मिठाई शुक्रिया तुम्हारा शुक्रिया ಶುಕ್ರಿಯಾ ಯಾವ ಬಂದನ್ಪ್ಲೆ ಧನ್ಯವಾದ ಅವು ಯಾರು ಅದೇ ಧನ್ಯವಾದ ಒಂದಿತ್ತ ಬರ್ತದೆ ನಿಂಗಳ ಎಲ್ಲಿಯ ಮಾಮು ಅರ್ನಂದು ಉಂದಾದ ಎಕ್ಸಸೈಸ್ಗೆ ಮಾರ ಎಂಚು ಎಕ್ಸಸೈಸ ಪಂಜಿ ಮಾತ್ರ ಆರ್ತಿಟ್ಟು ಮೇರೆ ನಲಿಪ್ಪು ನನೆ ಅಂಡಿ ಎಪ್ಪಲ ಕೇನು ನೆಜ್ಜಿಯ ಅವು ಪಿದೇ ಬರ್ಪುಜೆ ಕೇನು ಜಿಯೆ ಉಲ ರೂಮು ಮಾತ್ರ ಕೇನು ಕೇಳುವವರು ಯಾರು ನನ್ನ ನೋವನು अरे चाचा रहने दो ना अरे कोई नहीं सर दरवाजा बंद कर दे अरे आओ अच्छी से डांस ಇತ್ತಂಕ್ಲೊಂಜಿ ತಿರ್ಗೆರೆ ಬಂದೊಂಜಿ ಇನ್ನಾರ್ಬಿಟ್ ಮಾಲು ಬತ್ತ ಇತ್ತದಾದ ಬಂಡ ಇತ್ತೊಂಜಿ ಒಯ್ತಾನಲ್ಲ ಗೊಬ್ಬೊಡಾನ ಮಾಡ ಕಾಡು ಪೊಡ ತೈಕೋಸ್ಕರ ಆ ಕಾಡಿಗೆ ಏತ 1 ಸರ 2 ಸರ ನನ್ನ ಪೇ ಮಲ್ಪೊಡು. ಸೊ ಈತ ಕಾಡು ಮಲ್ಪರೆ ಬೋಗ್ತೇನೆ ನಾನು ಕಾಡು ಮಲ್ತಿದ್ದು ಕೊಬ್ಬುಕ
ಉಂಡು ಪೂರ ಬೋಂಡ ಆಚಿನೊಂದು ಖಾಲಿ ಆಂಡ ಆಚಿನತ್ತು ಎನ್ಮನ ಖಾಲಿ ಆಂಡ कैसे करना है मतलब ये यहाँ से लेके जाओ ಐಕಂದೆ ಜನ ಉಳ್ಳೇರು ಖರ್ಚು ಮಲ್ಪರಂದು ಬೇಗ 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 ರಟ್ಟೊಂಜಿ ಬುಡಪು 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 ನಮ್ಮೆ ಓ ಪಡೆಕಿಲ್ಲ ಆ ಕ್ಲೋಸ್ ಆಗ್ತಿದೆ ಆ ಕ್ಲೋಸ್ ಆಗ್ತಿದೆ ಅವಳು ಟೈಮಿಂಗ್ಸ್ ಪೂರೊಂದಿ 1 ಮಿನಿಟ್ ಏ ಬರ್ಸ ಸರ್ ಕಮ್ಮಿ ಟೈಮಿಂಗ್ ಒಂದೇ ಎಸ್ ಒಂದು ಬರ್ತದೆ ಲಾಂಗ್ ಜಂಪ್ ಪಂಡ 9 ಫೀಟ್ ಉಂಡು 8.5 ಫೀಟ್ ಲಾಗಿ ಪಂಡ 9 ಫೀಟ್ ಲಾಗಿನಕ್ಲೆಗ್ ಮೂಜಿ ಸೆಟ್ ಏತ್ 9,000 ಮೇ ಬಿ ಇತ್ತುಜಿ ಶೂ ತಿಕ್ಕೊಂಡು ಫ್ರೀ ದಾಲ ಫೀಸ್ ಇಜ್ಜಿ ಅಂಚ ಕಟ್ಟು ಲಾಗಿಂದ ಅನ್ಬೋದು 9 ಫೀಟ್ ಲಾಗಿಡ್ ಮಾತ್ರ 9 ಫೀಟ್ ಲಾಗಿಂದ ತಿಕ್ಕೊಂಡು ಇದು ಟ್ರೈ ಮಲ್ಟೊಂದುಲ್ಲೇ ಇರ್ಬೇಕಲ್ಲ ಏತು ಟ್ರೈ ಮಲ್ಪು ತೂಕ ಜಸ್ಟ್ 8.5 ಮೀಟರ್ ಆಗಿದೆ ನನ್ನ ಅಯ್ಯೋ ಅನ್ನ ನೈಟ್ ಬರೋ ಸರ್ ಸರಿ ನನ್ನ ಪಾರ್ಟಿ ಶುರು ಆಪನು ನಿಕ್ಲೆಗೊಂದು ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬನ್ನೊಂದು ನಮ್ಮನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಾಯ್ ಬಾಯ್.